ಇತ್ತೆ ನಮ್ಮ ಇಂಥ ದಿನ ನಮ್ಮ ಒಂಜಿ ಪೊರ್ತು ನಮ್ಮ ಪಾತೆರ್ದ ಆಯ್ತಾ ನಮ್ಮ ನಡಿಬೊಟ್ಟುದ ಈ ನಡಿಬೊಟ್ಟು ಜಾತ್ರೆ ಈ ಜಾತ್ರೆ ಆಯನ ಉತ್ಸವ ಅತ್ತಂಡ ಒಂಜಾತ ಬಂಡಿ ಈ ನೆತ್ತ ಪೂರ ವಿಶೇಷತೆ ಇರೋದಾದ ನಡಿಬೆಟ್ಟುಗು ಜಾತ್ರೆಗೆ ಐತನೇ ಆಯ್ನ ವಿಶೇಷತೆ ಉಂಡು ನಡಿಬೆಟ್ಟು ಬಂಡಿದ ಬಲಿ ನೇಮ ದೈವ ಜುಮಾದಿ ಬಂಟ ಬಂಡಿಡೆ ಆ ಉಲ್ಲಾದಿನ ಭೇಟಿ ಮಲ್ಪರೆ ಜುಮಾದಿ ಬಂಟೆ ಪೋಪೇರು ಭೇಟಿಯಾದ ಬರ್ಪೇರು 13 ತಾರೀಕಿಗೆ ಪ್ರತಿ ವರ್ಷ ಅಲ್ಲ ಮಾರ್ಚ್ 13 ತಾರೀಕಿಗೆ ಬೈಯಾಗಿ ಪನಿಕೆರೆಲ್ಲದ ಸಂಸಾರ ಪಂಡಕಲು ನೂಲು ಪಾಡಿನಿಂಚತನ ಸಂಸಾರ ಕೊಂಕಣೇರಕಲು ಅಕಲ್ನ ಬಂಡಾರ ಜಪ್ಪೆನ ತಂಬಿಲ ಈ ಪನಿಕೆರೆ ಇಲ್ಲ ಈ ಪನಿಕರ್ ಒಣದ ಕೇರಳ ಜಾತಿ ಜನಾಂಗ ಉಂಟು ಅವೇತೇನತೆ ಅವೇತೇನೆ ಇಲ್ಲದ ಪುದರ್ ಪನಿಕೆರೆ ಒಂದು ಇಲ್ಲದ ಪುದರ್ ಆ ಪನಿಕೆರೆ ನೂಲುಪಾಡಿ ಸಂಸಾರ ಬ್ರಾಹ್ಮಣ ಕೊಂಕಣೇರಿ ಅಂತ ಅಕ್ಕಲ್ನ ಬಂಡಾರ ಜಪ್ಪೆ ತಂಬಿಲ ಆಪುನು ಐತ ಪೂರ ಖರ್ಚು ವೆಚ್ಚ ನಕಲು ತೂಪೇರು ಆ ಬಂಡಾರ ಜಪ್ಪೆ ತಂಬಿಲೋಡು ದೈವ ಜುಮಾದಿ ಬಂಟನ ಬಂಡಾರ ಜಪ್ಪುಂಡು 5 ಬಕ್ಕ 14 ಮಧ್ಯಾಹ್ನ ಮಾನ ಸಂತರ್ಪಣೆ ನಡಪುಂಡು ಅವು ದಿಪ್ಪಣಿಗುತ್ತು ಶಿವಚಂದ್ರ ಶೆಟ್ಟನ ಲೆಕ್ಕೊಡು ನಿರಂತರವಾದ ಅನ್ನದಾನ 14 ತಾರೀಕಿಗೆ ಶುರುವಾಯಿನ 14 ರಾತ್ರಿಗೆ ಬಕ ರಾತ್ರಿ ಪಲಾರ ಪರ್ಯಾವ್ ಚಾ ತಿಂಡಿ ಪರ್ಯಾವ್ 15ಕ್ಕೆ ಕಾಂಡೆ ಚಾ ತಿಂಡಿ ಪಲಾರ ಮಧ್ಯಾಹ್ನಕ್ಕೆ 15ಕ್ಕೆ ಒಣಸ ಪೂರ ವಾರನಲ್ಲಿ ಕೂಡ ಅರ್ನ ಪುಡಿದಿ ತ್ರಿವೇಣಿ ಶಿವಚಂದ್ರ ಶೆಟ್ಟನ ಲೆಕ್ಕೊಡು ಒಂದೇ ಕುಟುಂಬದ್ದು ಇಡೀ ನಮ್ಮ ಇಡೀ ಜಾತ್ರೆದ ಅನ್ನದಾನ ದಿಪ್ಪು ಅತ್ತಂಡ ಪಲಾರಲ ದಿಪ್ಪು ಪೂರ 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 ವ್ಯವಸ್ಥೆ ವೆಚ್ಚ ನಕಲು ಬರೀ ಸೌಂದರ್ಯ ದಿಪ್ಪಣಿಗುತ್ತು ಶಿವಚಂದ್ರ ಶೆಟ್ಟಲಾರ್ನ ಬಡಿದಿಲ್ಲ ಒಂದು ಮಸ್ತ್ ವರ್ಷ ಹೊಡೆದು ಚಾಕುಲೆ ಮತ್ತೊಂದು 5ಕ್ಕೆ ರಾತ್ರಿ ಒಂಜಿ ಒರಂಬರೆ ಗಂಟೆಗೆ ಜುಮಾದಿ ಗಂಟೆಗೆ ಗಗ್ಗರ ದೆಚ್ಚಿರ ನೇಮ ಶುರು ಆಪು 5 ಬಕ್ಕ ಐತನ ಇಂಚೆತ್ತನ ಕಟ್ಟಪಾಡ್ಲೆ ಈ ನಡಿಬೆಟ್ಟದ ಜುಮಾದಿಗೆ 14 ಕಟ್ಲೆಲ್ಲ ಪರಿಪೂರ್ಣವಾದ ನಡಪುಂಡು ಇಂಚೆತ್ತನ ಒಂಜಿ ಜಾಗೆ ಸಾವಿರಾರು ಭಕ್ತ ಬಂದೇರನ ಸಮಕ್ಷ ಮಾಡ ಆ ನೇಮ ನಡಪುಂಡು ಗಗ್ಗಡ ದೆಚ್ಚಿರ ಏನಿರ್ದ ಬಕ್ಕ ಒಂಜಿ 16 ಗಂಟೆ ಪಡ್ತು ನಡುಮಾನಿಚ್ಚಿರ ಆಪುಂಡು ನಡುಮಾನಿಚ್ಚಿರದ ವಿಶೇಷತೆ ಪನ್ನಾಗ ಅವಳು ಏರಂಡಲ ಒಂಜಿ ಎಣ್ಣೆ ಕೊಡ್ತಿನ ಚಾಕಿರಿ ಮಂದ ಕುಳಿತೇರಂದ ನಡುಮಾನಿಚ್ಚಿರ ಆ ಬೇತೆ ಒಲ್ತ ವ್ಯಕ್ತಿ ಅಂದಲ ಆಗ ಅವಳು ಕುಂಬಾರು ಆವೇಶ ಬರಪುಂಡು ಅಂತ ಜುಮಾದಿನ ಪಾತ್ರಿಂದ ಮಾತ್ರ ಬಂಟನ ಇಂಚಿನ ಪಾತ್ರ ರಾಜನ ದೈವದ ಎಣ್ಣೆಗೆ ಏರ್ ಕೊಡ್ತಾರ ಅಕ್ಕಳು ಏರಿತ್ತು ನಂದಾಂಡಲ್ಲ ಆ ಪೊರ್ತುಡು ಆವೇಶ ಬರ್ಪುಂಡೆ ಐಕೀನ ಮಲ್ಪೇರು ಬಣ್ಣಗಿತ್ತೆ ಆ ಪೊರ್ತುಡು ಇತ್ತೆ ಉಪ್ಪು ಏರು ಮಸ್ತ್ ಚಾಕಿರದಕ್ಕಳು ಆ ನೇಮಂತುವರೆ ಬರ್ಪೇರು ಬತ್ತಿನೊಕ್ಲ ನಡುಮಾನಿಚ್ಚಿರಾನ ಪೊರ್ತುಡು ಅಕ್ಕಳು ಪಿದಯ ಪೋದುಂತು ರಂಗ ಉಲೈ ಉಂತು ಜೇರೆ ಅಲ್ಲ ಉಂತುದು ಆತಿನ ಸನ್ನಿವೇಶಲ ಉಂಡು ಆತಿನ ಸನ್ನಿವೇಶಲ ಐಟ್ ಉಂಡು ತನ್ನಯ ಪೂಜಾರ್ಲು ದಿವಂಗತ ತನ್ನಯ ಪೂಜಾರ್ಲು ಬರಿಮಲ್ಲ ದೈವ ಜುಮಾದಿನ ಪಾತ್ರೆ ಆದಿತ್ಯರು ಆರೆ ದರ್ಶನ ಗೊಂತುನ ಪಡ್ತರು ಇಂಚಿತ್ತನ ಒಂಜಿ ಸನ್ನಿವೇಶ ನಡತದನು ದಾನೆ ಆಪುಂಡು ಅವು ಏನಾನ ಕುಂಬಾರ ಪಾಪ ಒಂಜಿ ಪಾತ್ರೆ ಬತ್ತದ್ದು ಐಟ ಕುಂಬಾರ್ದೆ ಕುಂಬಾರ್ನು ಬಂದು ಅದು ಕುಂಬಾರ ದಿನಲ್ಲ ಉಂಡವ್ರು ಅಂಚಿನ ಘಟನೆ ಕಣ್ಣೆದುರು ನಡತದನು ಅಂಚದ ಇನಿಕಾನಗ ಅವಳು ಬೇತೆ ಚಾಕಿರದಕ್ಕಲು ಬೇತೆ ಎಣ್ಣೆ ಕೊಡ್ತೀನಿ ಹಾಕುಳಿತ್ತಂಡ ಆ ಪೊಡ್ತುಡು ಪಿದ ಎಂತೀರ ನಡುಮಾನಿಚ್ಚಿರ ಅನಗ ಬಾರಿ ವಿಶೇಷವಾಯಿನ ನಡುಮಾನಿಚ್ಚಿರಿ 5 ಬೊಕ್ಕ ದೈವ ಜುಮಾದಿಗೆ ಆ ಬಂಗಾರದ ಮುಗ ಏಡ್ದು ಪಂಜಿದ ಮಿತ್ತು ದೈವ ಜುಮಾದಿ ಕುಲ್ಲುಂಡು ಕುದುರೆದ ಮಿತ್ತು ಬಂಟೆ ಕುಲ್ಲುಂಡು ಅವಳು ನಡಿಬೆಟ್ಟುಡು ಪಂಡ ಅವು ನಿಜವಾದ್ಲ ಕುದುರೆದ ಮಿತ್ತು ಜುಮಾದಿ ಕುಲ್ದೋಡಿತ್ತನದಾದನ ಅಂಡ್ ಅವು ಜುಮಾದಿ ತುಳುನಾಡದಾದ್ಯಂತ ಪಂಜಿ ಬಂಡಿ ಅವು ತಿಮ್ಮುರು ಗುತ್ತದಕ್ಕುಲ ಆ ಬಂಡಿಗೆ ಸಂಪೂರ್ಣವಾದ ಬುಳ್ಳಿ ಮುಚ್ಚಾದೇರು ಆ ಬಂಡಿನ ಒಂಜಿ 300 ಮೀಟರ್ ಮುಟ್ಟ ಉಳ್ಳಾದಿನ ಒಂಜಿ ಕಟ್ಟೆ ಉಂಡು ಆ ತಿಮ್ಮುರು ಗುತ್ತದಕ್ಕಲ್ಲ ಕಟ್ಟೆ ಕಡೆತ್ತ ಗುತ್ತು ಈ 14 ಜಾಗಲೆಡೆ ಕಡೆತ್ತ ಗುತ್ತು ಆ ತಿಮ್ಮಿರು ಗುತ್ತು ಅಡೆಗೆ ಪೋದು ಉಳ್ಳಾದಿನ ಭೇಟಿ ಮಲ್ತದ್ದು ಪಿರ ಬರ್ಪುನು ಪಿರ ಬಣ್ಣಾಗ ಮಟ್ಟದ ಕೋರ್ದಬ್ಬು ಪಂಡ ನಡಿಬೆಟ್ಟು ದೈವಸ್ಥಾನ ನೋಡಿದು ಮಟ್ಟದ ಕೋರ್ದಬ್ಬು 14 ಕಿಲೋಮೀಟರ್ ಉಂಟು ಈ ಮಟ್ಟು ಗುಳ್ಳ ಒಂದು ಮಟ್ಟು ಪುದರ್ದ ಒಂಜಿ ಕೋರ್ದಬ್ಬು ಮಟ್ಟು ಆಯಾರೆ ಮಟ್ಟು ಈ ಯಾರೆ ಮಟ್ಟ ಬಂದು ಕೋರ್ದಬ್ಬನ ಒಂಜಿ ಉಲ್ಲೇಖ ಬರ್ಬೋದು ಈ ಮಟ್ಟು ಬಂಪಿನ ಜಾಗ ಅವೇ ಪ್ರದೇಶ ಬೇತೆ ಮಟ್ಟು ಆ ಮಟ್ಟು ಅತ್ತು ಉಡುಪಿದ ಒಂಜಿ ಮಟ್ಟುಂಡು ಮೂಲೊಂಜಿ ಮಟ್ಟು ಅತಿಗಾರಿ ಬೆಟ್ಟು ಮಟ್ಟುಂಡು ಆ ಮಟ್ಟದ ಕೋರ್ದಬ್ಬನ ಬಂಡಾರ ಒಂಜಿ 14 ಕಿಲೋಮೀಟರ್ ದೂರ ಹೊಡೆದು ಅಡಿ ಬರ್ಪುಂಡು ನಡುತ್ತೊಂದೇ ಬರ್ಪಿನ ಅಲ್ತರದು ಕೋರ್ದಬ್ಬು ಆ ಬಂಡಾರ ಬತ್ತದ ನಡಿಬೆಟ್ಟು ದೈವಸ್ಥಾನ ಎದುರು ಆ ಕೋರ್ದಬ್ಬನ ಒಂಜಿ ಕಟ್ಟೆ ಮಲ್ತದುಂಡು ಕೈಟು ಬಂಡಾರ ದೀಪೇರು ಅಕ್ಕಲ್ನ ಕಟ್ಲೆ ನೈಟ ಕರ್ಪು ಎರಕುಲು ಈ ಜುಮಾದಿ ಬಂಡಿಡು ಪಿರ ಬರ್ಪುಂಚತ್ತನ ಪೊಡ್ತುಡು ಉಲ್ಲಾದಿನ ಭೇಟಿ ಮಲ್ತ ಪಿರ ಬಣ್ಣಾಗ ಈ ಕೋರ್ದಬ್ಬನಲ್ಲ ಜುಮಾದಿನಲ್ಲ ಭೇಟಿ ಆಪಂ ಅಂದೆ ಭೇಟಿಯಾದ ಜುಮಾದಿ ಕೋರ್ದಬ್ಬಡ ಕೆಲವೊಂದು ವಿಚಾರಣೆಕ್ಕೇನುವೆ 5 ಕೋರ್ದಬ್ಬಗೂ ಬೋಡು ಆಪಂಚತ್ತನ ತೀರ್ಮಾನನ ಕೊರದು 5 ಜುಮಾದಿನ ಬಂಡಿ ಮಿತ್ತು ಬತ್ತದು ಬದಿಕರದ ಬಲಿಯಾಯನ ಹಿಡಿದು ಬೊಕ್ಕ ಆ ಮುಗಜ ಆಪುಂಡು ಮುಗಜಾನಗ ಕಾಂಡೆ ಒಂಜಿ 5 ಗಂಟೆ ಆಪುಂಡು 5 ಬೊಕ್ಕ ಬಾರ್ನೆದೆ ತೊಂದು ಮೋನೆಗೆ ಪೂ ಪತ್ತಾದು ದೈವ ಜುಮಾದಿ ಪರಕೆಗೆ ಕುಲ್ವೆ
ಪರಕೆಗೆ ಕುಲ್ಲಂಚೆತ್ತನ ಜುಮಾದಿ ಒಂಜಿ ಸಾಧಾರಣ ಒಂಜಿ 16 ಒಂಜಿದ ಗಂಟೆಗೆ ಕೊಡಿಯಡಿನ ಬಿಡುದು ರಾಜ್ಯದ ಕಲಕ್ಕೆ ಬರ್ಪೆ ಮಲಮಲ್ಲ ತೀರ್ಮಾನಲಿತ್ತಂಡ ರಾಜ್ಯದ ಕಲಟ್ ರಾಜ್ಯ ಇಂದಾಲ್ದ ಸಮಕ್ಷ ಮಾಡಾಪುಂಡು ತೀರ್ಮಾನ ಅಂತೆ ಐಡ್ದು ಬೊಕ್ಕ ಪಿರುವದ ಬಲಿಕ್ಕೆ ದೈವ ಜುಮಾದಿ ಪೊಪ್ಪೆ ಬಾರಿ ವಿಶೇಷತೆ ಪಂಡ ನಡಿಬಿಟ್ಟದ ಜುಮಾದಿನ ಪಿರುವದ ಬಲಿ ಆ ಪಿರುವದ ಬಲಿಕ್ಕೆ ಒಂಜಿ 5 ಸಾವಿರ ಜನಕ್ಕುಲು ಬತ್ತೈಟ ಸೇರುವೇರು ಬೇತೆ ಬೇತೆ ಊರುಡ್ದು ಬರ್ಪೇರು ಅವೇನು ತೂವರಂದೇ ಬರ್ಪಿನಕುಲು ಉಳ್ಳೇರು ಸಾಧಾರಣ 1 ಗಂಟೆ ಬೊಕ್ಕನೆ ನಡಪುಂಡು ಪಿರುವದ ಬಲಿ ಆ ಪಿರುವದ ಬಲಿಕ್ಕೆ ರಾಜ್ಯಡಕ್ಕೆ ಜುಮಾದಿ ಆ ಪನಿಕೆರೆಲ್ಲದ ಕಲ್ಡ ಬಟನ ಕುಳಿತೆರಡ ಗುತ್ತಿನಾರಡಕ್ಕೇಂದು ಜುಮಾದಿ ಪಿರುವದ ಬಲಿಕೆ ಪಿದಾರ್ದ ಮುಡಾಯಿ ದಿಕ್ಕಿಗೆ ಮುಡೈಲ್ಲಾಗ ಬಂಜಿ ಪಾಡ್ದು ದೈವ ಜುಮಾದಿ ಕುಲ್ವಿ ಕುಲ್ದು ಅದಾಗ ಮಾತ ಭಕ್ತರ್ಲುಪ್ಪೇರು ಕುಲ್ದು ಆ ಮೈನ್ ಶೆಟ್ಟಿ ಪಾಲನ ಇಲ್ಲದ ಕುಳ್ಳೇರು ಆ ಜುಮಾದಿನ ನಂಬುದಿನ ಇಲ್ಲದ ಕುಳ್ಳೇರು ಆ ರಾಮದಾಸ್ ಶೆಟ್ರು ಪಾಂದುಳ್ಳೇರು ಆರ್ಡ ಜುಮಾದಿ ಕೇನ್ವಿ ಯಾನ್ ಉಂಜಿ ಸುತ್ತದ ಪಿರುವದ ಬಲಿ ಇಂಚೆ ಯಾನ ಮಲ್ಪ ಒಂದು ಬರ್ಪೆ ವರ್ಮ ಮಾಗಂಡ ಉಳ್ಳಾಲ್ದಿಗೆ ಜಲಕದ ಬಲಿ ನಾಂಡ ನಡಿಬಿಟ್ಟು ದೈವ ಜುಮಾದಿಗೆ ಉಂಜಿ ಸುತ್ತದ ಪಿರುವದ ಬಲಿ ಈ ಪಿರುವದ ಬಲಿಟ್ಟು ಯಾನೊಂಜಿ ಬೇತೆ ಎನ್ನ ಕಟ್ಟಂಚತ್ತನ ದಿಸ ಮಕ್ಕಳೊಂಜಿ ಬೇತೆ ಎನ್ನ ರಾಜ್ಯೊಂಜಿ ಬೇತೆ ಎನ್ನ ಚಾಕಿರಿ ವರ್ಗದಕ್ಕಲೊಂಜಿ ಬೇತೆ ತಾಲ ಆದುಪೋವ ಪನ್ಪಿನೊಂಜಿ ಪಾತಿರನ್ ಕೇನುವೆ ಅದಾಗ ಆ ರಾಮದಾಸ್ ಶೆಟ್ರು ಬಾರಿ ಪೊರ್ಲುಡು ಭಕ್ತಿ ಡೈಕ್ ಮದಿಪುಯರ್ ಆರ ಮದಿಪು ನಾವು ಮೈನ್ ಶೆಟ್ಟಿ ಪಾಲನ ಒಂಜಿ ಪಾತೆರದ ಗುಣ ಮದಿಪು ಬಾರಿ ಪೊರ್ಲು ಅಂದ್ ಬಾರಿ ಪೊರ್ಲು ಬಾರಿ ನಿಷ್ಠೆಡ್ ಬಾರಿ ನಿಷ್ಠೆಡ್ ಮದಿಪು ಏರು ಪೋಂಡಲ ಅಕ್ಲೆಗೊಂಜಿ ಕೊರ್ಪುನ ಬಿಲೆ ಬಿಲೆ ಬಾರಿ ಅದ್ಭುತ ಏತು ತೀರ್ಥಲಪ್ಪಡಿ ಏತು ಮಿತ್ತಲಪ್ಪಡಿ ಪಾಪದ ಕುಲಾಡೆ ಏತು ಮಲ್ಲ ಬತ್ತಂಡ ದೈವನೊಂಜಿ ಪಾತೆ ದೈವದ ಕಲಡೊಂಜಿ ಪಾತೆರ್ನ ರೀತಿ ಅವಿಡೆ ಮಾತ ಕಡೆಕಲೊಂಜಿ ರೀತಿ ಪಾಠ ಪಾಠ ಒಂಜಿ ಪಾಠ ಅಂತ ಅವೇನವ್ಲು ಕಲ್ಪೋಡು ಅಂಚ ಆರ ಅದಾಗ ಮದಿಪುಯರ್ ಕಟ್ಟಿಂತಿನ ದಿಶ ಮಕ್ಕಳು ಅಪ್ಪೆಪೆದ್ದಿ ಜೋಕುಲು ನಿನ್ನ ನಡಿಬಿಟ್ಟದ ಪಿರುವದ ಬಲಿ ಅವನಾದಿ ಕಾಲೋಡದು ನಡತೊಂದು ಬೈದಿನೊಂಜಿ ಕಟ್ಟೆ ಆ ಕಟ್ಟೆಗೆ ವ್ಯತ್ಯಾಸ ಬರಂದಿನಲ್ಕ ಎಂಕಲಿನ ಬಯೊಟ್ಟು ಪಾಡಂದಿನಲ್ಕ ಎಂಕಲಿಗೆ ಅಪಯೋಡು ಬೂರಂದಿನಲ್ಕ ನಿನ್ನದ ಕಟ್ಟೆಗೆ ವ್ಯತ್ಯಾಸ ಬರಂದಿನಲ್ಕ ಈ ಪಿರುವದ ಬಲಿನೇ ಪೊರ್ಲು ಪುಲಿಟ್ಟು ಮಲ್ತೊಂದು ಬಲ ಜುಮಾದಿ ಪಂದು ಬುಲ್ಪು ಇರಾರು ಅದೇ ಆರ್ನ ಕನ್ನಡ ನೀರು ಬಣ್ಣಾಗ ಈ ಕಟ್ಟಂಚುತ್ತನ ದಿಸೆ ಮಕ್ಕಳು ಅಕಲ್ನಿಲ್ಲದ ಕುಲೊಪ್ಪುಯರು ಉಂತುಚ್ಚುತ್ತನ ಪತಿಮಾನಿನ ಇಲ್ಲದ ಕುಲುಪ್ಪೇರು ಪಟ ಊರ್ದ ಕುಲೆಪುರ ಹೆಚ್ಚಿನ ಚಾಕಿರ ವರ್ಗದ ಕುಲು ಪ್ರತಿಯೊರಿಯನ್ನ ಕನ್ನಡ್ಲ ಸೇರಿದಂಚುತ್ತನ ಊರ್ದ ಜನಕಲ್ನ ಕನ್ನಡ್ಲ ನೀರು ಬರ್ಪುಂಡು ಅಂಚಿನ ಪರಿಸ್ಥಿತಿ ಅಂಚಿನ ಕ್ಷಣತ ಪಿರುವದ ಬಲಿ ಈ ನಾಪುಂಡು ಈ ನಾಪುಜಿ ಪನ್ಪಂಚುತ್ತನ ದೈವ ಚಿತ್ತೋಗೆ ಗೊತ್ತು ಆಂಡ ಈನಿಗ್ ಮುಟ್ಟಲ ನಡಿಬೆಟ್ಟದ ಮನ್ನಡು ಒಂಜಿ ನೂಲ್ದಾತು ಕೊರತೆಲ ಪಿರುವದ ಬಲಿಟ್ಟು ಬೈಜಿ ಒಂಜಿ ಚಾಕಿರಿ ವರ್ಗದ ಇನಿ ಮುಟ್ಟಲ ಅಂಚಿನ ತೊಂದರೆಲ್ಲ ಬೈಜಿ ಪೊರ್ಲುಡ ಒಂಜಿ ಸುತ್ತದ ಪಿರುವದ ಬಲಿನ ಮಲ್ತೊಂದು ಬತ್ತದು ಆ ಕೊಡಿಯಡಿಕ್ಕೆ ಪೊಗ್ಗುದು ದೈವ ಜುಮಾದಿ ಒಂಜಿ ಪಾತೆರಕ್ಕೇನುವೆ ರಾಮದಾಸ್ ಶೆಟ್ಟಿ ಪಾಲ ಯಾನ್ ಪಿರುವದ ಬಲಿನ ಇಂಚ ಮಲ್ಪ ಒಂದು ಬತ್ತೆ ನಿಕುಲು ಪೋಡಿಯರ ನಿಕುಲು ಬಂಚಿಯರ ಏನ ರಾಜ್ಯ ಪೋಡಿಂಡ ಅಂತ ಅದಾಗ ಇಡೀ ಮೈ ರೋಮಾಂಚನ ಹಾಕೊಂಡು ಆತ ಶಕ್ತಿ ಕಲೆ ಕಾರ್ಮಿಕ ವಾಂಚೆತ್ತನ ಒಂಜಿ ದೈವ ಆ ಒಂಜಿ ಸುತ್ತದ ಪಿರುವಲಿನೇ ಒಂಜಿ 2-3 ಮಿನಿಟ್ ಮುಗೀತದೆ ದಾದ ಪರಿಸ್ಥಿತಿ ಪಂದು ಕಣ್ಣು ಮುಚ್ಚಿ ಜಪ್ಪೋಡು ದುಂಬು ಅವಿನ ಕನತದ ಕೊಡಿಯೆ ಕೋಲದೊಂಪದ ಉಲೈ ಬತ್ತ ಪೊಗ್ಗುದು ಇಡೀ ಒಂಜಿ ರಾಜ್ಯನು ಜಾಗದ ಕಲೆಯನ್ನು ಗುತ್ತಿನಾರೇನ ಲೆತ್ತದ ಕೇನಾಗ ಆ ಶಕ್ತಿ ಏತುಂಡು ಪಂದ ಇಟ್ಟು ಗೊತ್ತಪ್ಪ ಬಾರಿ ವಿಶೇಷತೆನ ಪಂಡ ಕತ್ತಲ್ ಸರ್ರೆ ರಾತ್ರಿ 1:30 ಗಂಟೆಗೆ ಜುಮಾದಿ ಬಂಟಾಗ ಅಗ್ಗರದಿಪ್ಪೇರು 16 ಗಂಟೆಗೆ ಆ ಬುಳ್ಳಿದ ಅನ್ನಿ ಪಾಡುವೇರು 5 ಬಕ್ಕ ಎದೆ ಕಟ್ಟದಿಪ್ಪೇರು 2 ಗಂಟೆ ಅನ್ನಾಗ ಮುಗ ಏರುಂಡು ಆ ಮುಗನೇ ಸಾಧಾರಣ ಒಂಜಿ 10 kg ಮಿತ್ತುಂಡು ಆ ಮುಗ ಕಾಂಡೆ 6 ಗಂಟೆ ಅನ್ನಾಗ ಜಾಪೇರು 5 ಬೊಕ್ಕಲ ಅಕಲ ಮೀಟು 7 kg ಬಾರ ಒಪ್ಪುಂಡು ಆ ಬಂಡಿಡಪೋದು ಪಿರ ಬತ್ತದ ಮಣದಾನಿ ಗಗ್ಗರಪ್ಪುಂಡು ಮಣದ ಒಟ್ಟುಗೊಂಜಿ ನಮ್ಮ ಒಂಜಿ ಲೆಕ್ಕಾಚಾರೋಡ ಪನ್ಪುಂಡಲ್ಲ 8 kg 1 kg ಮಿತ್ತು ಆ ವಸ್ತುಲುಪ್ಪುಂಡು ರಾತ್ರಿ ಹಿಡ್ದು ಮಣದಾನಿ ಬಯ್ಯ 3 ಗಂಟೆ ಅವಿನ ಪತ್ತೊಂದು ಮನುಷ್ಯ ಜನ್ಮೋಡಿಯರೆಲ್ಲ ಮಲ್ಪರ ಸಾಧ್ಯ ಸಾಧ್ಯನೇ ಅಂಚಿತ್ತಿನ ಒಂಜಿ ಶಕ್ತಿ ಕಲೆ ಕಾರ್ಮಿಕದ ನಡಿಬಿಟ್ಟದ ಜಾತ್ರೆ ಬಾರಿ ಪೊರ್ಲುಡು ನಡಿಬಿಟ್ಟುದ ಜಾತ್ರೆದ ಸುರುಡ್ದ ಅಕೇರಿ ಮುಟ್ಟದ ಒಂಜಿ ಆಂಗ್ಲೋಡ ಹೈಲೈಟ್ಸ್ ಬಾರಿ ಪೊರ್ಲುಡು ತೆರಿಪಾಯರ್ ಒಂಜಿ ಕರೆ ಕಾತೊಂದು ನಮಸ್ಕಾರ ಏರು ಪಾತಿರದಲ್ಲ ನಮಸ್ಕಾರ ಪೂಜಾರಿ ಬಂದ ಮುಲ್ಕಿಡ್ದು ನಮಸ್ಕಾರ ಇರ್ನೆಲ್ಲ ಪರಿಚಯ ಅಷ್ಟೇ ಕಿಶೋರ್ ಶೆಟ್ಟರ್ನ ಪರಿಚಯ ಅಷ್ಟೇ ಕಿಶೋರ್ ಶೆಟ್ಟರ್ ಒಂಜಿ ಪ್ರಶ್ನೆ ಉಂಟು ಎರಡು ಒಂಜಿ ಪ್ರಶ್ನೆ ಉಂಟು ಕವಡಿಗೆ ಏನ್ ಮಾತ್ರ ಬಿಡುದು ಇದೆ ಎರಡು ಬಂಡ ಕಿಶೋರ್ ಶೆಟ್ಟರ್ ಒಂಜಿ ಪ್ರಶ್ನೆ ಇತ್ತ ನಮ್ಮನೆ ಮುಲ್ಪದನೆ ಒಂಜಿ ಆತಿನ ವಿಷಯ ದೈವ ಬಂಡಿಡಿ ಪೋದು ಕಟ್ಟೆಡು ಬೇಟಿ ಕೊರ್ಪಿನ ಸಮ
ಪಂಡಿಡೆ ಕುಲ್ದು ಆಂಡ ದೇವಸ್ಥಾನಗೂ ಪೋದು ಪಂಡಿತ ಜಪ್ಪಂದ ದೇವರಿಗೆ ಭೇಟಿ ಆಪಿನ ಏತ್ ಸಮ ಏತ್ ತಪ್ಪು ಬೊಕ್ಕೊಂಜಿ ವಿಚಾರ ಇರಡ ಕತ್ತಲ್ ಸಾಡ ಒಂಜಿ ಊರುಡು ಗುರ್ಕರನೆ ಕಲೆಯಲ್ಲಿ ಲೆಪ್ಪುದ ಅಂತಿನ ಪಂಡ 2 ವರ್ಷ ಎಂಕುಲು ಜೀರ್ಣೋದ್ಧಾರ ಒಂಜಿ 300 ವರ್ಷ ತುಂಬ ಜೀರ್ಣೋದ್ಧಾರ ಮಲ್ದಿನ ಊರು 2 ವರ್ಷ ಸಮ ಇತ್ತೆ ಏನಾತನ ಮಣ್ಣ ನಮ್ಮ ಪತಿಮಾನಿಲು ಪೂರ ಬತ್ತದ ಅಕಲ್ನೇ ಆಡಂಬರ ಆತನ ಬಕ್ಕ ಪಿದೆ ಅಕುಲ್ ಪೂರ ಒಟ್ಟು ಸೇರೊಂದು ಅಕುಲ್ ಒಂಜಿ ಅಧ್ಯಕ್ಷ ಉಪಾಧ್ಯಕ್ಷ ಸಮಿತಿ ಮಲ್ತದ ಕೋಲ ಮಲ್ತೊಂದುಲ್ಲೇರು ಒಂದು ಏತು ಸಮ ಒಂದು ಹಿರೇಗ ಪ್ರಶ್ನೆ ಒಂದು ರಡ್ಡೆಕ್ರ ಉತ್ತರ ಓಡು ಇರೆಗ್ ಒಂಜಿ ಸಂಗತಿ ಪನ್ಪಿಂದ ಸುರುಟು ಎಂಕ್ಲಿತ್ತೆ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಒಂಜಿ ವಿಷಯ ಅಂದ್ ದೀಪ ಆ ವಿಷಯದ ಒಂಜಿ ಆವೃತ್ತಿ ಮೀರುದು ಪಿದೈ ಪಾತ್ರ ಇಜ್ಜಿ ಬಣ್ಣದ ದೈವದ ಕಲದ ಕೆಲವು ನಿಯಮ ಆನ್ಲ ಈರು ಬಂದ 2 ಪ್ರಶ್ನೆಗಳ ಈ ಒಂಜಿ ಉತ್ತರ ಕೊರ್ಪನಂಚಿತ್ತನ ಪ್ರಯತ್ನ ಮಲ್ಪ ಇರ್ನ ಕರೆ ಮಲ್ತಿನಕ್ಕೆ ಮಲ್ಲ ಸೋಲ್ಮೇಲ್ ಕಿಶೋರಣ್ಣ ಪಾತ್ರಕ್ಕೆ ಇದೆ ಈ ರಾಜನ್ ದೈವಲು ಒಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಒಂದು ಏರೆಲ್ಲ ಒಂದು ಓಲು ಆತನ ದಾದ ಆತನ ಬಂದು ನಮಗೆ ಗೊತ್ತುಜ್ಜಿ ಕೇನ್ನೆ ಕೊಂಚ ವಿಚಾರಕ್ಕೆ ಉತ್ತರ ಕೊರಡ ಇಂಚಿತನ ನಮ್ಮ ಕರ್ತವ್ಯ ಗೊತ್ತುಜ್ಜಿದ ನಮ್ಮ ಕೊರನೆ ಕುಲಿ ಅನ್ನಂಡ 100 ಜನ ನಮ್ಮ ಕಾಯಾಗ ಗೊತ್ತುಜ್ಜೆ ಉತ್ತರ ಕೊರಂದು ಪನ್ಪಿನ ಕುಲ್ಲ ಒಲ್ಲೇರು ಅವು ದೇ ಕೊರ್ಜೆ ಪನ್ಪಿನ ವಿಷಯ ಬರ್ಪುಜಿ ಐಕ್ಲೆ ಗೊತ್ತುಜ್ಜಿ ಐಕ್ಲೆ ದಾದ ಗೊತ್ತು ಪನ್ಪಿನ ಕುಲ್ಲೊಲ್ಲೇರು ಐಕ 6ನ ಪ್ರಶ್ನೆಗೆ ಉತ್ತರ ಕೊರಡಾಯನ ನಮ್ಮ ಕರ್ತವ್ಯ ಐಕೆ ಉತ್ತರ ನಮ್ಮ ವೈಯಕ್ತಿಕ ಅಭಿಪ್ರಾಯ ಪನ್ಪ ಇತ್ತೆ ನಡಿಬೆಟ್ಟದ ಜುಮಾದಿ ಬಂಟೆಲ್ಲ ಬಂಡಿದ ನೇಮಡು ಬಂಡಿಗೆ ಏರೊಂದು ಉಳ್ಳಾಲ್ದಿನ ಕಟ್ಟೆಗೆ ಪೋದು ಉಳ್ಳಾಲ್ದಿನ ಭೇಟಿ ಮಲ್ಪುಂಡು ಬಂಡಿಡೆ ಕುಳಿದು ಭೇಟಿ ಆಪಿನ್ ದೇವಗನ್ನ ಉಳ್ಳಾಲ್ದಿನ ಕಟ್ಟೆ ದೇವರನ ಗರ್ಭಗುಡಿ ಅತ್ತೆ ಉಳ್ಳಾಲ್ದಿನ ಕಟ್ಟೆ ಅಶ್ವತ್ಥ ಕಟ್ಟೆ ಉಳ್ಳಾಲ್ದಿನ ಕಟ್ಟೆ ಬಂದು ಐಟೆ ಉಂಟು ಉಳ್ಳಾಲ್ದಿಗೆ ಭೇಟಿ ಕೊಟ್ಟು ಅವು ಕಟ್ಟೆಗೆ ಉಳ್ಳಾಲ್ದಿನ ಭೇಟಿ ಆಪಿನ ಚಿತ್ತನ ಜಾಗ ಬೇತೆ ಕಡೆ ಇಟ್ಲ ನಮ್ಮ ತೂಯಿ ನೆಟ್ಟೆ ಕೆಲವು ಕಟ್ಟೆ ದಾಂತಿ ಚಿತ್ತನ ಜಾಗ ಇಲ್ಲ ಇತ್ತೆ ಕೊಲೆಕಾಡದ ಪಿಲ್ಚಂಡಿ ಆ ದೇವರನ ಭೇಟಿಗೆ ಬೋಪುನು ದೇವೇರೆ ಈಶ್ವರ ದೇವೇರೆ ಮಿತ್ ಗುಡ್ಡೆಡುಲ್ಲೇರೆ ತಿರ್ತಿರ್ದ ಪಿಲಿಚಂಡಿನ ಸಾನ್ನಿಧ್ಯ ಉಂಡು ಬಂಡಿಡಿಕೊಲ್ಲೊಂದು ದೇವರನ್ನು ಭೇಟಿ ಮಲ್ಪುನು ಮೂಲ ವಿಶೇಷತದಾದಂಡು ಬನ್ನಾಗ ಆರೆ ನಮ್ಮ ಆ ಜಾಗವು ದಾದ ಬಂದು ನಮಗೆ ಗೊತ್ತುಜ್ಜಿ ದೇವರನ ಗರ್ಭಗುಡಿಗೆ ಪೋಪಿಂಚಿತ್ತನ ಜಾಗ ಬಾರಿ ಕಮ್ಮಿ ಬಂಡಿಡೆ ದೇವರನ ಗರ್ಭಗುಡಿ ಮುಟ್ಟಪೋದು ಭೇಟಿ ಆಪಿಂಚಿತ್ತನ ಜಾಗಗಳು ಬಾರಿ ಕಮ್ಮಿ ಇತ್ತು ಭೇಟಿ ಆಪಿಂಚಿತ್ತನ ಸನ್ನಿವೇಶಗಳು ಇಂಚೊಂಡು ಪನ್ನಾಗ ಮುಗ ಏರ್ದು ಸಿರಿಸಿಂಗಾರದ ನೇಮುಡು ನಡತೊಂದು ಪೋದು ರಾಜನ್ ದೈವಲು ದೇವರನ ಭೇಟಿ ಕೊರ್ಪುಣಂಚಿತ್ತನ ಕ್ರಮ ಉಂಟು ಇತೆ ಕಡೆ ಕೊಂಜಿ ಶಿಮಂತೂರು ಆದಿಜನಾರ್ದನ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಪೊರ್ತು ಮಜಲ ಗೊತ್ತು ಬಂದ್ಪಡಂಚಿತ್ತನ ಒಂಜಿ ಬಾರಿ ಮಲ್ಲ ಮನೆತ ನೋಡು ಅಂದ್ ಆ ತಕ್ಕನೆ ಪಾದದ ಜಾರಂದಾಯನ ಒಂಜಿ ಭಂಡಾರ ಪೋದು ಆದಿಜನಾರ್ದನ ದೇವರಿನ ಭೇಟಿ ಮಲ್ಪುಂಚತ್ತನ ಪೊರ್ತು ಯಾನ ತೂತೆ ಮುಗ ಏರ್ದು ದೇವರನ ನಡೆಟು ಅಂತದ್ದು ನಡತೊಂದು ಪೋದು ಭೇಟಿ ಬಂಡಿಡ ಪೋಪುಣಂಚಿತ್ತನೆ ಯಾನ ಇನಿ ಮುಟ್ಟಲ್ಲ ಒಲ್ಲ ದೇವರನ ಗರ್ಭಗುಡಿಗೆ ಬಂಡಿಡ ಪೋದು ಭೇಟಿ ಆಪಿನ ಯಾನ ತೂತುಚಿ ದ್ಯಾಗ ಪಣ್ಣಗೈಟ್ 2 ವಿಶೇಷತೆ ಉಂಡು ಉಂಜಿನ ಪಣ ಒಂದು ಎನ್ನ ಅನುಭವನ ಪನ್ಪಿನಿ ಬಂಡಿ ದೇವರನ ಗರ್ಭಗುಡಿ ಉಂತಿನ ಸಾತಕ್ಕೆ ಬಂಡಿಡೆತ್ತಂಚೆತ್ತನ ಒಂಜಿ ದೈವ ಆ ದೇವರನ ಪೀಠ ಹೊಡೆದು ಮಿತ್ತು ಪೋಂಡು ವಾಲ್ ಎಕ್ಕೊಡ್ಲ ತಿರ್ತು ಬರ ಸಾಧ್ಯಚಿ ಗರ್ಭಗುಡಿತ ಒಂಜಿ ಆಯ ಮಟ್ಟ ಏತುಪ್ಪುಂಡ ಐಡ್ದು ಬಂಡಿದಾಯ ಮಿತ್ತುಪ್ಪುಂಡು ಐಟ ಮಿತ್ತು ದೈವ ಕುಲ್ಯ ಸಾತ್ಗೆ ಆ ಗರ್ಭಗುಡಿ ಇರ್ದ ಆಯ ಹೊಡೆದು ದೈವ ಮಿತ್ತು ಪೋಡು ಅಂತ ಲೆಕ್ಕ ಮಿತ್ತು ಪೋದು ದೇವರನ್ನ ಭೇಟಿ ಕೊರ್ನೊಂದಾಂಡ ಗ್ರಾಮಗೂ ರಾಜ್ಯಗೂ ದೋಷ ಉಂಡೊಂದು ಸ್ಪಷ್ಟವಾದ ಪನಲಿ ದೇವೇರ ಪಾತೆರಂದೆ ಕುಳ್ಳೇರು ದೇವೇರ ಮಣಿಪಂದೆ ಕುಳ್ಳೇರು ಆಂಡ ದೋಷ ಪನ್ಪಿನ ಇನಿ ಹತ್ತರೆಯಲ್ಲೇ ತೋಜುಂಡ ದೇವಸ್ಥಾನದ ಗರ್ಭಗುಂಡೋಗೆ ಭೇಟಿ ಆಪುಂಡ ಮಾತ್ರ ಇಂಚ ಇರು ಬಂಡಿ ವರ್ಮಮಾಗನಡ ಅವೇ ಕ್ರಮ ನಂಡ ಪಾತೆರೆ ನಮ್ಮ ಜನ ಪಾತೆರೆ ಇದೇ ಮುಲ್ಕಿ ವರ್ಮಮಾಗನ ನಿಂಗೆ ಚಿತ್ತನ ಕ್ರಮ ಪೂರ್ವ ಪರಂಪರೆ ಅಂಡ ಪೂರ್ವ ಪರಂಪರೆ ಇಡ್ಲ ಈ ವಿಚಾರವನ್ನು ಒಪ್ಪೇನ ಸಾಧ್ಯ ದೇಗ ಪಣ್ಣಗ ದೇವರನ್ನ ಗರ್ಭಗುಡಿಟ ಬಂಡಿಡ ಪೋಂಡಾಲ ಬಂಡಿಡ ಜತದ ಭೇಟಿ ಮಲ್ತದೋಡು ಬಂಡಿಡ ಒಯ್ತೊಂದು ಗ್ರಾಮ ಸೇರಿದು ರಾಜ್ಯ ಸೇರಿದು ಬಂಡಿಡ ಒಯ್ತೊಂದು ದೇವರ ದೈವನ ಪೋಯರು ಅವು ಊರ್ದಕ್ಕಲ್ನ ಅತ್ತ ಜಾಗಕ್ಕೆ ಸಂಬಂಧ ಪಡಿನ ಅಕ್ಕಲ್ನ ಚಿತ್ತನ ಧರ್ಮ ಅಕ್ಕಲ್ನ ರಾಜನ್ ದೈವ ಅಕ್ಕುಲು ಆರಾಧನೆ ಮಲ್ತಿನ ದೈವ ಅಕ್ಕುಲು ಸತ್ಯುಡು ಭಕ್ತಿಡು ಅವೇನು ಪತ್ತೊಂದು ಪೋಯರು ಆಂಡ ದೈವಾಲಯದ ಕಟ್ಟು ಗೊತ್ತಿತ್ತಿನ ಕುಲ ಇಟ್ಟು ಉಳ್ಳೇರಿ
ಒಂಜಿ ಮದುತಾಯಾವಡು ಒಂಜಿ ನೇಮ ಕಟ್ಟುನಕುಲಾವಡು ಅತನ ಚಾಕಿರಿ ವರ್ಗದಕುಲಾವಡು ದರ್ಶನದ ಪೂಜಾರ್ನಕುಲಾವಡು ಐಟ್ ಗೊತ್ತಿತ್ತಿನಕುಲು ಉಳ್ಳೇರೆ ಅಂಚೆ ಅದು ಗೊತ್ತಿತ್ತಿನಕುಲು ಇತ್ತಿನೇರ್ದಾವರ ಅಕುಲವಿನ ತೆರಿಪಾದ ಕೊರ್ಪುಣ ಚಿತ್ರ ಕ್ರಮ ಇತ್ತಂಡಿ ಬಂಡಿಡಿ ಜತ್ತದ ಅಕುಲು ದೇವಿರನ್ನು ಭೇಟಿ ಮಲ್ತದೋಡು ಆ ದೈವ ಐದಕ್ಕ ಬಂಡಿ ಹಿಡ್ಕೊಳ್ಳೊಂದು ಬೋಡನ್ನ ಬರಡಿ ದೇವರನ್ನ ದೇವಸ್ಥಾನದ ಎದುರು ಬಂದು ಬಂಡಿ ಜತ್ತದೇ ದೇವರನ್ನು ಬೇಟೆ ಮಾಡ್ಕೊಂಡು ಸರಿ ಇದಾಗಂಡ ದೇವರ ಹಿಡಿದು ಮಿತ್ತು ಅಂತದ್ದು ಮಲ್ಪನ ಆತು ಭೇಟಿ ಮಲ್ತಿನ ಸರಿ ಸರಿ ಬೊಕ್ಕ ಇಂಚದು ಬಂಡಿಡು ಪುನಗ ದೇವಸ್ಥಾನ ಒಂಜಿ ಒಂಜಿ ಆತ ದೂರ ಭೇಟಿ ಮಲ್ಪನ ಅಕ್ರಮ ಒಪ್ಪೆ ಉಳ್ಳಾದಿಲ್ಲ ನಡಿ ಬಿಟ್ಟು ಎಡಮ ಕಿಲೋಮೀಟರ್ ಆ ಊರದ ಕ್ರಮ ಅಂಚ ಮಲ್ತಿ